ಕಾಪಿಕಾಡ್ ಉಮಾಪುರಿ ಶ್ರೀ ಉಮಾಮಹೇಶ್ವರಿ ದೇವಾಲಯದ ಅಟ್ನೆ ಮಲ್ದಿತ್ತಿನ ಸಂಧ್ಯಾ ಭಜನ ಸಂಕೀರ್ತನೆ ಅಂಗಾರದಾನೆಗ್ 30 ದಿನಕ್ಕೆ ಪೆಜ್ಜೆತಿಂಡು ದೇವ್ಯರ್ನ ಸಾನ್ನಿಧ್ಯಡ್ ಸಾಮೂಹಿಕ ಪ್ರಾರ್ಥನೆ ಆಯಿಬೊಕ್ಕ ಸಂಧ್ಯಾ ಭಜನೆಗ್ ಚಾಲನೆ ಕೊರಿಯರ ಬತ್ತಿನ ಗಣ್ಯರಿಗೆ ಶಾಲ್ ಪಾರ್ದು ಗೌರವಿಸಾಯರು. ಶ್ರೀಮತಿ ಬೊಕ್ಕ ದಾಮೋದರ್ ದಂಪತಿ ನಡಾರ್, ಸುಮಿತ್ ಸುವರ್ಣ ಕಾವ್ಯ ದಂಪತಿ, ಶ್ರೀಮತಿ ಪ್ರೀತಿ ಜಯಂತ್ ಸತ್ಯನಾರಾಯಣ ಕಂಪೌಂಡ್, ಶ್ರೀಮತಿ ಶೀಲಾ ದಾಮೋದರ್ ಬೊಕ್ಕ ಇಲ್ಲದಕ್ಲು ಸತ್ಯನಾರಾಯಣ ಕಂಪೌಂಡ್, ಶ್ರೀ ಅಭಿಷೇಕ್ ಪ್ರೀತಿ ದಂಪತಿ ಅಂಬಿಕಾ ರೋಡ್, ಶ್ರೀಮತಿ ಹೇಮಾವತಿ ದೇವಪ್ಪ ಸೋಮೇಶ್ವರ ಬೊಕ್ಕ ಇಲ್ಲದಕ್ಲು ಅಂಬಿಕಾ ರೋಡ್, ಶ್ರೀ ಜೈಶಂಕರ್ ಅಶ್ವಿನಿ ದಂಪತಿ ಅಂಬಿಕಾ ರೋಡ್, ಶ್ರೀಮತಿ ಸೌಮ್ಯ ಸಂತೋಷ್ ಬೊಕ್ಕ ಇಲ್ಲದಕ್ಲು, ಶ್ರೀಮತಿ ಪಾರ್ವತಿ ರಮೇಶ್ ಬೊಕ್ಕ ಇಲ್ಲದಕ್ಲು ಚೆಂಬುಗುಡ್ಡೆ, ಶ್ರೀ ವಿಜಯ್ ಕುಮಾರ್ ಉಳ್ಳಾಲಬೈಲ್ ಗೋಪುರ ತುಡರ್ನು ಬೆಳಗಾದ ಸಂಧ್ಯಾ ಭಜನೆಗೆ ಚಾಲನೆ ಕೊರಿಯರು.
ದೇವರದ ಮೊಕ್ತೇಸರರು ಸೇವಾ ಸಮಿತಿ ಪದಾಧಿಕಾರಿಗಳು ಮಹಿಳಾ ಸಮಿತಿ ಪ್ರಮುಖರು ಈ ಪೊರ್ತುವೊಟ್ಟುಗೆ ಎತ್ತರು. ಅವಿರ್ದು ಬೊಕ್ಕ ಅಮ್ಲಮಗರು ಕೋಟ್ರಗುತ್ತು ಶ್ರೀ ಲಕ್ಷ್ಮೀ ನರಸಿಂಹ ದೇವಾಲಯದ ವತಿರ್ದು ಭಜನಾ ಸಂಕೀರ್ತನೆ ನಡೆತನು.